ಹಾಯ್ ಗೈಸ್, ಯಾನಿಕಲ್ನ ಹೋಸ್ಟ್ ಇನಿ ಯಾನಿಕ್ಲೆ ವಾ ಕಂಟೆಂಟ್ ಕನೈದ ಬಂಡಂದಾಂಡ ನಮ್ಮ ಪ್ರಪಂಚೋಡು ಈತ್ ಎಲ್ಲಿ ಒಂಜಿ ಪಂಡ ನಮ್ಮ ಒಂಜಿ ಕಲ್ಲುನ ಹಾಕದು ಕಿಟಿನ್ ಕಣತ್ತದು ಸೂ ಮಂತದ ನಕ್ಲು ಇನಿ ಜೆತದ ನಕಲ್ ನಮ್ಮ ಬೂರ್ನ ಚಿತ್ತ ಕನಸನ್ನು ರೆಕಾರ್ಡ್ ಮಾಡ್ಬಿಡಂಚಿತ್ತನ ಒಂಜಿ ಡೆವಲಪ್ಮೆಂಟ್ ಆತು ಅಡೆಮುಟ ಡೆವಲಪ್ಮೆಂಟ್ ಈ ಡೆವಲಪ್ಮೆಂಟ್ ಈತ ಆಂಡಲ ನಮ್ಮ ಕೆಲವರಿಗೆ ಕೆಲವೊಂಜಿ ಡೌಟ್ ಬರ್ಕೊಂಡು ಈ ದಾಯಿ ಏನು ಬಂದ್ಪುಣಂಚಿತ್ನ ಒಂಜಿ ವಿಚಾರದ ಹತ್ರ ಇನ್ನು ಪೂರ ಈತ ಬೆಳವಣಿಗೆಲ ಕಾರಣ ಸೂಪರ್ ಕಂಪ್ಯೂಟರ್ನ ನಮ್ಮ ಮಂಜಿ ಮಂದ ಬಂದಂಡ ದಾಯೆ ಬಂದ್ಪುಣಂಚಿತ್ನ ಒಂಜಿ ಕ್ವಶನ್ ಹಿಡ್ದ ಹತ್ರ ನಮ್ಮ ಈತ ಮಂದನ ಈತೆಲೆ ಬಾಲೆ ದಿಂಚಿ ಮಾತೆಲ್ಲ ಕೇಂಡು ದಾಯ ಒಂದು ದಾಯಗೆ ನಮ್ಮದೆಲ್ಲ ಬಂಡದಂಡ ದಾಯ ಎಂದು ಕೇಂಡು ಅಂಚ ಒಂಜಿ ದಾಯ ಬಂದ್ಪುಣಂಚಿತ್ನ ಒಂಜಿ ಕ್ವಶನ್ ಹಿಡ್ದ ಹತ್ರ ಪೂರಲ ಬೆಳವಣಿಗೆ ಒಂದು ಬದ ಡೆವಲಪ್ಮೆಂಟ್ ಒಂದು ಬೈದನ ಅಂಚ ಯಾನ್ ಇಂಚಿನ ಒಂಜಿ ಆರ್ಟಿಕಲ್ ಓದೊಂದು ಬಂದಾಗ ಎಂಕೊಂಜಿ ಆರ್ಟಿಕಲ್ ಎನ್ನ ಕಣ್ಣು ಕೂಡ್ಲು ಅವೇನು ಯಾರು ನಿಕ್ಲಿನ ಎದುರು ವೀಡಿಯೋ ಬಂದು ಓದಿನ ಬೆಟ್ಟಿಗೆ ನಿಕ್ಲಿನ ಒಂಜಿ ಎದುರು